ಫ್ರೆಂಡ್ಸ್, ಇನ್ನಿಲ್ಲ ತೂಲೆ ಅಡಿಕೆ ತರೋಂಡಲ್ಲ ಬಾಜನ ಬರುಂಡು ತೂಲೆ. ಇನ್ನಿಲ್ಲ ಯಾನೊಂಜಿ ಕಜಿಪ್ ಮಲ್ಪುಗ ಅಂದ್ ಬಾರಿ ಸೋಕುದ ಒಂಜಿ ಬಾರಿ ಟೇಸ್ಟಿ ಆಯಿನ ಒಂಜಿ ಕಜಿಪ್ಪು. ಏತ್ಲ ಕಜಾರಿತ ನುಪ್ಪುಗು ತೂಲೆ ಏತ್ ಸೋಕುಲು ಉಂಕ ಉಂಕ ಅಂದಾಪುಂಡು. ಬೊಕ ಐತ ರೆಸ ನಕ್ ನಕ್ಕದು ಉಂಕ ಅಂದಾಪುಂಡು. ಆತ್ ಸೋಕುದ ಒಂಜಿ ನಿಕ್ಲೆಗ್ ಯಾನ್ ಬೇಗ ಪಕ್ಕ ಒಂಜಿ ರಪ್ಪ ಒಂಜಿ ಕಜಿಪ್ ಮಲ್ಪುನ ಒಂಜಿ ವೀಡಿಯೋ ಇನಿ ಲಾಸ್ಟ್ ಮುಟ್ಟ ತೂಲೆ. ಏರ್ ಪೂರ ಫಸ್ಟ್ ಟೈಮು ಏರ್ ಎನ್ನ ಚಾನಲ್ ತೂವೊಂದುಲ್ಲಾರ ಅಕ್ಲೊಂದು ಸಬ್ಸ್ಕ್ರೈಬ್ ಮಲ್ತದು ಬೊಕ್ಕ ಲೈಕ್ ಕೊರೆಲ್ಲ ಮರಪೊಚ್ಚಿ. ಲೈಕ್ ಕಮ್ಮಿ ಆಪುಂಡು, ಪ್ಲೀಸ್ ಸಪೋರ್ಟ್ ಮಲ್ಪುಲೆ. ಎಂಕ್ ಮಸ್ತ್ ನಿಕ್ಲ್ನ ಸಪೋರ್ಟ್ ಮುಖ್ಯ. ಆಯ್ನಾತ್ ಶೇರ್ ಮಲ್ಪುಲೆ ಈ ವಿಡಿಯೋನು, ಆಯ್ನಾತ್ ಶೇರ್ ಮಲ್ಪುಲೆ ಪ್ಲೀಸ್ ಫ್ರೆಂಡ್ಸ್. ಬೊಕ್ಕ ಇನಿ ಕಜಿಪು ಎಂಜಿನ ಮೀನು ಬಂಡದ ನಿಕುಲು ತೂಲೆ. ಬೊಕ್ಕ ಯಾನ್ ಒಂದು ಕೋಡೆ ಕನತದ ಐಸ್ ಫ್ರಿಜ್ ಹಿಡ್ದಿತ್ತೆ. ಐನ್ ಫ್ರಿಜ್ ಆಯ್ನಾತ್ ಬೇಗ ನಮಕ್ ಐಸ್ ಬುಡೋಡುಂದಾಂಡ ದಾತ ಮಲ್ಪೊಡುಂದು ಯಾನ್ ನಿಕ್ಲೆ ಪನ್ಪೆ. ಐಸ್ ಕಟ್ಟದು ಪೋತುಂಡು ಉಂದು ಮೀನು. ಐಕ್ ಎಂಜಿನ ಪೂರ ಆವೊಡು ದಾದ ಮಲ್ಪೊಡುಂದು ಯಾನ್ ನಿಕ್ಲೆ ಪನ್ಪೆ. ಎಂಚ ಐಸ್ ಹಿಡ್ದು ಪಕ್ಕ ಬುಡ್ಪಾವುಂದು ಪಂಡದು ಈ ವಿಡಿಯೋನು ಲಾಸ್ಟ್ ಮುಟ್ಟ ತೂಲೆ. ಬೊಕ್ಕ ನೆಕ್ ಮಸಾಲ ಇತ್ತು ಮುರಾನಿದ ಪೂರ ಕಜಿಪು ಯಾನ್ ಮಸಾಲ ಪಾಡಿ ಬೊಕ್ಕ ಚೂರು ಚೂರು ವೀಡಿಯೋ ತೋಜಿಪಾದೆ. ಇಂದು ಲಾಸ್ಟ್ ಮುಟ್ಟ ಮಸಾಲ ದಿಂಚಿ ಪಾಡ್ನ ತೂಲೆ. ಮಸ್ತ್ ಟೇಸ್ಟಿ ಮಲ್ತದು ಕಜಿಪು ಮಲ್ಪುಗ ಬಲೆ. ತೂಲೆ ಟೋಪುಡು ನೀರು ದೀತೆ ತೂಲೆ. ಉಂದೆ ಟೋಪುಡು ನೀರು ದೀದ್ ಈ ತೊಟ್ಟೆನ್ ಇಂಚ ಪಾಡೋಡು ಮೀನ್ದ ತೊಟ್ಟೆನ್ ಐರ್ದೊಕ್ಕ ನೆಕ್ ಐಟ್ಲ ನೀರು ಬೋಡು ಟೋಪುಡ್ಲ. ತೂಲೆ ನೆಟ್ಟಲ ನೀರು ಉಂಡು. ಐಸ್ ಪಕ್ಕ ಬುಡೋಡು ಅಂದ ನಮ್ಮ ಇಂಚ ಮಲ್ಪೊಡು ನೆನ್ನೆ ನೆಕ್ಲ ನೀರು ಮೈಪೋಡು. ಐರ್ದ್ ಬೊಕ್ಕ ತೂಲೆ ನೆಟ ಕಲ್ಲುಪ್ಪು ಮೇಲುಗ್ ಕಲ್ಲುಪ್ಪು ಪಾಡೋಡು. ನಮಕ್ ಪೊಡಸ್ ತೆಪ್ಪಾರ್ಲ ಸುಲಭ ಆಪುಂಡು. ಪಕ್ಕ ಪೊಡಸ್ ಪೋಪುಂಡು ಮೀನ್ದ. ಬೊಕ್ಕ ಐಸ್ಲ ಪಕ್ಕ ಬುಡ್ಪುಂಡು, ಐಸ್ ರಪ್ಪ ಬುಡ್ಪುಂಡು ಇಂಚ ಮಲ್ತಂಡ. ಇಂಚ ಮಲ್ತದು ಬುಡೋಡು. ನೆಕ್ ಒಂಜಿ ಮುಚ್ಚಾಲ ದೀಕ ದಾಯೆ ಪಂಡ ಪುಚ್ಚೊಲಿ ಚೆಂಡ ಮುಚ್ಚಾಲ ದೀಜಿಂಡ ಎಡ್ಡೆ. ಅಂಡ ಯಾನ್ ದೀಜಿಂಡ ರಪ್ಪ ಬುಡ್ಪುಂಡು. ಆಂಡ ಮೂಲು ಪುಚ್ಚೊಲಿ ಇತ್ತಿನೆಡ್ದಾದ್ರ ಮುಚ್ಚಾಲ ದೀವೊಡಾಪುಂಡು. ಎಲ್ಲ ನೀರುಂಡು ತೂಲೆ, ನೀರುಂಡು ರಪ್ಪ ಐಸ್ ಬುಡ್ಪುಂಡು ಐತ ತೂಲೆ. ಐನೆ ಒಂಜಿ 10 ನಿಮಿಷಡು ಐಸ್ ಬುಡ್ದಾಪುಂಡು. ಮುಚ್ಚಾಲ ಮುಚ್ಚಿದ ತೂಲೆ. ಒಂಜಿ ಅರ್ಧ ಗಡಿ ತಾರಾಯಿ ಬೊಕ್ಕ ಅರ್ಧ ನೀರುಳ್ಳಿ ನಟ ಅರ್ಧ ನೀರುಳ್ಳಿ ದೆತ್ತೊಂದು, ಒಂಜಿ ಟೊಮೆಟೊ ಬೊಕ್ಕ ಚೂರು ಎಡ್ಡೆ ಮುಂಚಿ ಬೆಳ್ಳುಳ್ಳಿ. ಬೆಳ್ಳುಳ್ಳಿ ಒಂಜಿ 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 ಕೆ ಜಿ ಮೀನು ಉಂಡು. ಐರ್ದಾದ್ರ ಒಂಜಿ ಏತಾರಿ ಪಂಡ ಮೂಜಿ ನಾಲೈ ನಾಜಿ ಏಲಾರಿ ಬೆಳ್ಳುಳ್ಳಿ ದೆತ್ತೊಂದೆ ತೂಲೆ. ಕೊತ್ತಂಬರಿ ಒಂಜಿ ಪುಂಡಿ, ಜೀರಿಗೆ ಬೊಕ್ಕ ಮೆಂತೆ ತೂಲೆ. ಮೆಂತೆನ್ ಪೂರ ಪಾಡ್ರೆಜ್ಜಿ, ಒಂತೆ ಮೆತ್ತೆ ನಮ್ಮ ದೀಕ ಒಂತೆ ಮೆತ್ತೆ ಪಾಡುಗ. ಮುಂಚಿ ಮಾತ್ರ ಪಚ್ಚೆ ಪಾಡೋಡು. ಮುಂಚಿ ಒಂಜಿ ಪೊತ್ಪೊಚ್ಚಿ ಬೊಕ್ಕ ಪೂರ ನಮ್ಮ ನೆಟ್ಟ ಫ್ರೈ ಮಲ್ಪುಗ. ತೂಲೆ ಸನ್ಫ್ಲವರ್ ಎಣ್ಣೆ ಪಾಡೊಂದುಲ್ಲೆ. ತಾರೆದ ಎಣ್ಣೆ ಕನೈದನ ಮುಗಿದುಂಡು. ಯಾನ್ ಒರೊರ ತಾರೆದ ಎಣ್ಣೆ ಕನತಂಡ ಒರೊರ ಸನ್ಫ್ಲವರ್ ಎಣ್ಣೆ ಕನಪೆ. ಸನ್ಫ್ಲವರ್ ಎಣ್ಣೆ ಎಡ್ಡೆ ಆಪುಂಡು ಐಕ್. ಅರ್ಧ ಗಡಿಯೆ ತಾರ ಇತ್ತೊನ್ನೆ ಒಂಜಿ ಕೆ ಜಿ ಮೀನುಗ್. ಒಂಚೂರು ಎಣ್ಣೆ ಕಾಯಾಡು. ತೂಲೆ ನೀರುಳ್ಳಿಲ್ಲ ಟೊಮೆಟೊ ಎಲ್ಲ ದುಂಬು ಪಾಡೊಂದುಲ್ಲೆ. ಐಕ್ ಒಂಜಿ ಈತ್ ಬೇವ್ರೆ ಪಾಡೊಂದುಲ್ಲೆ. ಬೇವ್ರೆ ತೂಲೆ ಕೊಡಿ ಕೊಡಿ ಬೇವ್ರೆ ಕನ ಇದೆ. ಈತ್ ಬೇವ್ರೆ ಉಂಡು. ಒಟ್ಟಿಗೆ ಪಾಡೊಂದುಲ್ಲೆ ನೆನ್ನೆಲ್ಲ. ಒಂತ ಫ್ರೈ ಆವಾಗ ಭಾರಿ ಟೇಸ್ಟಿ ಆಪುಂಡು ಫ್ರೆಂಡ್ಸ್. ಮಸ್ತ್ ಸೋಕು ಆಪುಂಡು ಕಜಿಪು, ಭಾರಿ ಶೋಕ ಆಪುಂಡು. ನಿಕುಲು ಟ್ರೈ ಮಲ್ತ್ ತೂಲೆ. ಮುಂಚಿ ಮಾತ್ರ ಪಜ್ಜಿ ಮುಂಚಿ ಪಾಡೋಡು. ಐಕ್ ಈ ನೆಕ್ ಒಂದು ತುಂಡು ಶುಂಠಿಲ ಪಾಡೋಡು. ಬೊಕ್ಕಲ ಎಡ್ಡೆ ಆಪುಂಡು. ಬೊಕ್ಕ ಒಂಜಿ ಈತ್ ಮಲ್ಲೊಂಜಿ ಚೂರು ಶುಂಠಿ ಪಾಡೋಡು. ಅತನಗ ಬೆಳ್ಳುಳ್ಳಿ ಪೇಸ್ಟ್ ಮಲ್ತ್ ಪಾಡುವ ತೂಲೆ. ನಮ್ಮ ಬೆಳ್ಳುಳ್ಳಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡುವ ತೂಲೆ. ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡುವ ತೂಲೆ. ಅಂಚ ಆಪುಂಡು. ನಿಂಗೆ ಒಂಚೂರು ಒಂದು ಬರ್ತುಂಡು ತೂಲೆ, ಬಾಡೊಂದು ಬರ್ತುಂಡು. ಐದು ಬೊಕ್ಕ ನೆಕ್ಕೆ ಪಾಡಗ ಮೆತ್ತೆ ಒಂಚೂರು ದಿಯೇನ ಎಡ್ಡೆ ಮುಂಚಿ ಬೊಕ್ಕ ಒಂದು ನೆಕ್ಕೆ ಪಾಡ್ಗ ಐದು ಬೊಕ್ಕ ಅವು ದುಂಬೆ ಪೊತ್ತು ದೀತೇನ ಅವು ಗೊತ್ತುಂಡು ಎಡ್ಡೆ ಮುಂಚಿ ಒಂಜಿ ಅತ್ತು ಮೆತ್ತೆಲ್ಲ ಎಡ್ಡೆ ಮುಂಚೆಲ್ಲ ಪೊತ್ತು ದೀತಜ್ಜಿ ಜೀರಿಗೆ ಎಲ್ಲ ಬೊಕ್ಕ ಕೊತ್ತಂಬರ್ಲ ಪೊತ್ತು ದೀತೆ ತೂಲೆ ಮಂಜಾಲ್ ತಾರಾಯಿ ಪಾಡ್ನಾಗ ಫ್ರೈ ಮಲ್ಪನಾಗ ಮಂಜಾಲ್ ಒಂಚೂರು ಬೋಡು ಚೂರು ಮಂಜಾಲ್ ಪಾಡ್ಯ ಮೀನ್ದ ಕಜ್ಪು ನಾನೊರ ಮಂಜಾಲ್ ಪಾಡ್ರುಂಡು ಒಂದೊಂಜಿ ಚೂರು ಆಮೇಲೆ ಆ್ಯಡ್ ಮಲ್ಪುಗ ಇನ್ನು ಸೋಕ್ ಫ್ರೈ ಮಲ್ಪುಗ ಸೋಕ್ ಫ್ರೈ ಆವೊಡು ಉಂದು ಮಸ್ತ್ ಸೋಕ್ ಆವೊಡು ಫ್ರೈ ಭಾರಿ ಸೋಕ್ ಆಪುಂಡು ನಿಕುಲು ಒರ ಮಲ್ತ್ ತೂಲೆ ಪಂಡ ಏಪಲ ಒಂಜೇ ಲೆಕ್ಕ ಅರೆಪು ಇತ್ತಂಡ ಅವು ನಮಕ್ ಟೇಸ್ಟ್ ಆಪುಜಿ ಕಜಿಪು ಒಂಚೂರು ಚೂರು ಡಿಫ್ರೆನ್ಸ್ ಇತ್ತಂಡ ಎಡ್ಡೆ ಆಪುಂಡು ಅಂಚ ಪನ್ಯಾನ್ ಉಂದು ಸೋಕು ಫ್ರೈ ಆವಾಡ್ ಮೆತ್ತ ದೀತೆ ತೂಲೆ ಐಕ್ ಬೂತಾಯಿಗ್ ಒಗ್ಗರಣೆ ಕೊರ್ದು ಕಜ್ಪು ಮಲ್ತಂಡ ಮಸ್ತ್ ಸೋಕು ಆಪುಂಡು ನಮ್ಮ ಮೆತ್ತೆಡ್ ಒಗ್ಗರಣೆ ಕೊರ್ಕ ದಾಸೆಂಬ ಪಾಡ್ನ ಕೊರ್ಚಿ ಭಾರಿ ಸೋಕು ಆಪುಂಡು ಮಸ್ತ್ ಕಮ್ಮೆನ ಬರ್ಪುಂಡು ದುಂಬು ಅಜ್ಜಿನಕುಲು ಅಮ್ಮನಕುಲು ಪೂರ ಮೆತ್ತೆ ಪಾಡ್ದು ಒಗ್ಗರಣೆ ಕೊರೊಂದಿತ್ತೆರ್ ದುಂಬುದ ಕಜಿಪು ಉಂದು ಭಾರಿ ಸೋಕು ಆಪುಂಡು ಬೊಕ್ಕಲ ನೆಕ್ಕ್ ಒಂಜಿ ಲಿಂಬು ಪುಂಟೋಡು ಕಜಿಪು ಕೊದ್ದಿನಾಗ ಬೊಕ್ಕಲ ಟೇಸ್ಟಿ ಆಪುಂಡು ಬೊಕ್ಕ ಸಣ್ಣ ಮಸ್ತ್ ಸಣ್ಣ ಕಡೆಯೋಡು ಉಂತು ನನ ಮುಂಚಿದ ಒಂಜಿ ತೊಟ್ಟು ದೆತ್ತುದು ಕಡೆರ ಪಾಡುಗ ಒಂದೊಂದು ಯಾವ ಫ್ರೈ ಆಂಡ್ ಮಸ್ತ್ ಕಮ್ಮೆನ ಬರೊಂದುಂಡು ಫ್ರೈ ಆಯಿ ಸತ್ ಮಸ್ತ್ ಕಮ್ಮೆನ ಬರ್ಪುಂಡು ಅಪ ಗೊತ್ತಾಪುಂಡು ಫ್ರೈ ಆಂಡಂದು ಮೆತ್ತೆ ಪೂರ ಮಾರ್ತುಲೆ ಬಾರಿ ಸೋಕು ಕಮ್ಮೆನ ಬರ್ಪುಂಡು ನೆನ್ನ ಇದೇಗೆ ಬಂದ್ ಮಲ್ಪುಗ ತಾರಾಯಿ ಪೂರ ಫ್ರೈ ಆಂಡ್ ನೆಕ್ಕೆ ಮುಂಚಿ ಮಾರ್ದು ಪಜ್ಜಿ ಮುಂಚಿ ನೆಕ್ಕೆ ಮಾರ್ದು ಕಡಾರ ಪಾಡುಗ ಶೋಕಾಪುಂಡು ತೋಲೆ ಮುಂಚಿ ನೆಟ್ಟು ಒಂಜಿ ಕಮ್ಮಿ ಬಂಡಲ್ಲ ಒಂಜಿ 30 35 ಮುಂಚಿ ಉಂಡು ಮುಂಚಿ ಒಂಜಿ ಪಜ್ಜಿ ಪಾಡ್ಲೆ ತೂಲೆ ಎಂಚ ಕಜಿಪು ಆಪುಂಡು ಭಾರಿ ಸೋಕು ಆಪುಂಡು ಮೀನ್ದ ಕಜಿಪುಗೆ ಪಲ ಪಜ್ಜಿ ಮುಂಚೆ ಪಾಡೋಡು ಮಾತೆಕ್ಲತ್ತು ಕೆಲವುದಕ್ಕೆ ನಾನು ಗ್ರೈಂಡರ್ ದಾಯ ಗೊತ್ತುಂಡೆ ಪಾಡಿನಿ ನೀತು ಪುಲಿ ಪಾಡುಗ ಗ್ರೈಂಡರ್ ಪಾಂಡ ಪಕ್ಕ ಅಂದು ಮಸ್ತ್ ಸಣ್ಣ ಓಡುಂಡು ಮಸ್ತ್ ಸಣ್ಣ ಅಂಡ ಟೇಸ್ಟಿ ಆಪುಂಡು ಕಜಿಪು ಮಿಕ್ಸಿಡ್ ಕಡೆಂಡ ಆತ್ ಸಣ್ಣ ಆಪುಜಿ ಐಕ್ ಗ್ರೈಂಡರ್ ಪಾಡಿನಿ ಮಸ್ತ್ ಸಣ್ಣ ಆವಾಡ್ ಮಿಕ್ಸಿಡ್ ಬಾಂಡ ಉಂಡತೆ ಸಣ್ಣ ಆಪುಜಿ ಗ್ರೈಂಡರ್ ಬಾಂಡ ಮಸ್ತ್ ಮೈತ ಲೆಕ್ಕ ಸಣ್ಣ ಆವೊಡು ಸೋಕ್ ಸಣ್ಣ ಆವೊಡು ದಾಲ ತಿಕ್ಕರೆ ಬಲ್ಲಿ ಕದ್ದು ಪೂರ ಟೇಸ್ಟಿ ಆಯಿನ ಕಜಿಪು ಆವೊಂದಂಡ ಗ್ರೈಂಡರ್ ಪಾರ್ದೆ ಕಡೆಯೋಡು ಮಸ್ತ್ ಸೋಕು ಆಪುಂಡು ಮಸ್ತ್ ಸಣ್ಣ ಅಂಡ ಏತ್ ಸಣ್ಣ ಆಂಡು ತೂಲೆ ಆತೆ ಎಡ್ಡೆ ಮುಂಚಿ ಮಾತ್ರ ಒಂಜಿ ಫ್ರೈ ಮಲ್ಪರೆ ಬೋಡ್ಚಿ ಮುಂಚಿನ ಪಜ್ಜೆ ಪಾಡ್ಲೆ ಬೊಕ್ಕ ಪೂರ ಫ್ರೈ ಮಲ್ಪುಲೆ ಎಂಚ ತೋಜಿಪಾಯ ತೂಲೆ ಐನ್ ಪೂರ ಫ್ರೈ ಮಲ್ಪುಲೆ ನಿಕುಲು ಮುಂಚಿ ಒಂಜಿ ಪಜ್ಜೆ ಪಾಡ್ದು ಬೊಕ್ಕ ಒಂದು ಐಕ್ ಕಾಯಿ ಮುಂಚಿ ಬೊಲ್ಲುಲ್ಲಿ ಬೆಳ್ಳುಳ್ಳಿ ನೀರುಳ್ಳಿ ಬೊಕ್ಕ ಶುಂಠಿ ಈತ್ ಕುಡ ಒಂಜಿ ಟೊಮೆಟೊ ಪಾಡೋಡು ಕಜಿಪು ಒಂಜಿ ಟೊಮೆಟೊ ಪಾಡ್ಯಂದ್ ಪಾಡ್ಯಂದ್ ನಿಕುಲು ಪಾಡಂದ ಕುಲ್ಲೊರ್ಚಿ ಒಂಜಿ ಟೊಮೆಟೊ ಈತ್ ಪಾಡ್ದು ಕೊದ್ಯಾದ್ ಮೀನು ಕಜಿಪು ಮಲ್ಪುಲೆ ಒಗ್ಗರಣೆ ಒಂಜಿ ಮೆತ್ತೆಡ್ ಒಗ್ಗರಣೆ ಕೊರ್ಕ ತೂಲೆ ಬಾರಿ ಸೋಕು ಆಪುಂಡು ದುಂಬುದಕ್ಲು ಅಂಚೆನೆ ಮಲ್ತ್ ಕಜಿಪು ಮಲ್ಪೆದೆರ್ ಅಜ್ಜಿನಕ್ಲು ಎನ್ನ ಅಜ್ಜಿನ ಕಜಿಪು ತೂತೋಡು ಬಾರಿ ಸೋಕು ಆಪೆದಂಡ ನಮ್ಮ ಮೀನು ಮಲ್ಪುಗ ನಾನ ಮೀನುಗ್ ಉಂದು ಉಪ್ಪುಲ ಬೊಕ್ಕ ನೀರು ಅಡಿಕ್ಲ ಮೇಲ್ಗುಲ ಮೀನ್ದ ಟೋಪುದ ಅಡಿಕ್ಲ ತೊಟ್ಟೆದ ಅಡಿಕ್ಲ ನೀರು ಮೈತು ತೊಟ್ಟೆದ ಮೇಲ್ಗುಲ ನೀರು ಮೈತು ದೀಯೆ ತೂಲೆ ಪತ್ತೇ ನಿಮಿಷೋಡು ಮೀನು ಬುಡ್ತುಂಡು ಕಲ್ಲುದ ಲೆಕ್ಕ ಆದಿತ್ತುಂಡು 10 ನಿಮಿಷೋಡು ಮೀನು ಐಸ್ ಕಟ್ಟುದನ್ನ ಬುಡ್ತುಂಡು ತೂಲೆ ಮಲ್ಲ ಮಲ್ಲ ಉಂಡು ಬೂತಾಯಿ ಬಾರಿ ಸೋಕು ಇಪ್ಪು ಮಸ್ತ್ ಸೋಕು ಟೇಸ್ಟ್ ಇಪ್ಪು ತೂಲೆ ಸೋಕು ಮೀನ್ದ ಕಲ್ಲು ಬುಡ್ತುಂಡು ತೂಲೆ ಐಸುದ ಕಲ್ಲು 10 ನಿಮಿಷ ಆಯ್ನಿ ಯಾನ್ ಪಾಡ್ದಿಯದು ತೂಲೆ ಇಂದೆ ಕಲ್ಲ ಆದಿತ್ತುಂಡು ತೂಲೆ ಮಲ್ಲ ಬೂತಾಯಿ ಸೋಕುಂಡು ಬೂತಾಯಿ ಮೀನು ನನ್ನ ನಮ್ಮ ಮಲ್ಪುಗ. ಸೋಕು ಬುರ್ತುಂಡು ಪೊಡ ಸೋಕು ಪೋಪುಂಡು ನೆತ್ತ ಪೊಡಸ್ತುಲೆ ಸೋಕು ಪೋಪುಂಡು ಪೊಡಸ್ ಉಪ್ಪು ಅರ್ಧ ಅಂಚ ಪೊಡಸ್ ಪೂರ ಸೋಕು ಪೋಪುಂಡು ರಪ್ಪ ಮಲ್ತದ ಯಾನ ಕ್ಲೀನ್ ಮಲ್ಪುಗ ನೆನ್ನು ಮೂರ್ದು ಮಸ್ತ್ ಕ್ಲೀನ್ ಆಂಡ್ ಮೀನು ಮಲ್ತೆ ತುಲೆ ಕ್ಲೀನ್ ಆಂಡ್ ನೆಕ್ ಒಂಚೂರು ಮಂಜಲ್ದ ಪೊಡಿ ಬಿರ್ಕುಗ ಉಪ್ಪು ಬೊರ್ಚಿ ಉಪ್ಪು ಕಾಡು ಪಾಡ್ದು ದೀತೇನ ಮಂಜಲ್ದ ಪೊಡಿ ಬಿರ್ಕಂಡ ಬೊಕ್ಕ ಕಜ್ಪುಗು ಕಡ್ಲೆ ಒಂಚೂರು ತಾರಾಯಿಗ್ ಒಂಚೂರು ಕೈ ಜೋರು ಆವರೆ ಮಂಜಲ್ ಪಾಡ್ದೆ ಮಸ್ತ್ ಫ್ರೈ ಆವರೆಗ್ ಇತ್ತಲ ಒಂಚೂರು ಮಂಜಲ್ದ ಪೊಡಿ ಬಿರ್ಕಿಯ ಉಂದುವೇ ಉಂಡು ಕುಡ ಮೀನು ಮಂಜಲ್ ಪಾಡೋಡು ಉಂದಿಜ್ಜಿ ನೆನ್ನ ಒಂಚೂರು ಅರೆಪು ಸಣ್ಣ ನೆಟ್ಟ ಈ ಮೀನನ್ನು ಒಂಚೂರು ಕುಡ ಫ್ರಿಜ್ಡ್ ದೀದು ಬುಡ್ಕ ಫ್ರಿಜ್ ಬಂದ್ ಮಲ್ತದೆ ಯಾನ್ ಮೀನನ್ನು ಫ್ರಿಜ್ ದೀಕ ಎಂಜಿನ ಗೊತ್ತುಂಡೆ ಕರೆಂಟ್ ಪೋತುಂಡು ಅಂಚ ಒಂತೆ ಫ್ರಿಜ್ ದೀದು ಬುಡ್ಕ ಅಂಚ ಕಜ್ಪು ವಡೆನಾಗ ಒಂಚೂರು ಲೇಟ್ ಆಂಡ್ ಕರೆಂಟ್ ಪೋದು ಬಡ ಉಂಡು ಆಂಡ ಕರೆಂಟ್ ಪೋತುಂಡು ಅಂಚ ಯಾನ್ ತಿಂಡಿ ಮಲ್ತದ ಮಧ್ಯಾಹ್ನ ಬೊಲ್ಪು ಚಾಕ್ ಪುಂಡಿ ಮಲ್ತದ ಇತ್ತೆ ತೂಲೆ ಯಾನ್ ಪುಂಡಿ ಮಲ್ತನ ಎಂಚ ಆತುಂಡು ತೂಲೆ ತೂಲೆ ಪುಂಡಿ ಮಲ್ತೀತು ತೂಲೆ ಇಂಚ ಪುಂಡಿ ಮಲ್ಪೊಡು ಖಾಲಿ ನಮ್ಮ ಪುಂಡಿ ಇಂಚ ಮುದ್ದೆ ಮಲ್ತದು ಖಾಲಿ ದಿಯರೆ ಬಲ್ಲಿಗೆ ಇಂಚ ಪುಂಡಿ ನಡು ಗುಂಡಿ ಮಲ್ತದು ಪುಂಡಿ ಮಲ್ಪೊಡು ನೆಕ್ ರಸ ಮೈತದು ಇಂಚ ತಿನರೆ ಸುಲಭ ಆಪುಂಡು ಯಾನ್ ಇಂಚೆನೆ ಗುಂಡಿ ಗುಂಡಿ ಪುಂಡಿ ಮಲ್ತದು ಇತ್ತೆ ಅಂಚ ಅಂಚ ಅದು ಪುಂಡಿ ತಿಂದು ಬಡವಾತು ಜಾತ್ ಬರ್ಪುನು ಕಾತೊಂದುಲ್ಲೆ ಕರೆಂಟ್ ನನಲ ಬೈಜ್ಜಿ ಮಧ್ಯಾಹ್ನ ವನಸ್ ಮಲ್ಪಾರೆ ಅಂಚ ಕರೆಂಟ್ ಬರಂದು ನೆಡ್ದಾದ್ರೆ ಒಂಚೂರು ವನಸ್ ಲೇಟ್ ಆಪುಂಡು ಅದಾದನ್ನ ಅಂಚ ಬರು ಇತ್ತೆ 12 ಗಂಟೆ ಒಂದು ಬತ್ತುಂಡು ಕರೆಂಟ್ ಇತ್ತೆ ಬರು ತೂಕ ಶುಂಠಿ ನೀರುಳ್ಳಿ ಕಾಯಿ ಮುಂಚಿ ಮೂರುಗನೆನ್ನ ಫ್ರೆಂಡ್ಸ್ ಅರೆಪು ಆ ಒಂದು ಬತ್ತುಂಡು ಸಣ್ಣ ಒಂದು ಬತ್ತುಂಡು ನಮ್ಮ ನೆಕ್ಕೊಂಜಿ ಒಗ್ಗರಣೆ ಪಾಡುಗ ಈ ಸಲ ಕಾಯಾರ್ದಿಯ ಆಂಡಲ ಸರಿಕಟ್ಟು ಕಾಯಿಜವು ಒಂಚೂರು ಮಿಸಾಲೆ ಒಂಚೂರು ಕಾಯಾಡು ಸನ್ಫ್ಲವರ್ ಎಣ್ಣೆ ಪಾಡೊಂದುಲ್ಲೆ ಎಣ್ಣೆಲ್ಲ ಬರ್ಸೋ ಗಟ್ಟಿ ಗಟ್ಟಿ ಆತುಂಡು ಎಣ್ಣೆಲ್ಲ ಸನ್ಫ್ಲವರ್ ಎಣ್ಣೆ ಪಾಡೊಂದುಲ್ಲೆ ಬೊಕ್ಕ ಮೆತ್ತೆ ಪಾಡೊಂದು ಮೆತ್ತೆ ಎಂಜಿನ ಗೊತ್ತುಂಡೆ ಎಂಜಿನ ಪಾಡುವೆ ಅಂತೂಲೆ ಮೆತ್ತೆ ಪಾಡುವೆ ದಾಸಿಂ ಪಾಡೊಂದಿಜ್ಜೆ ಅನ್ನೆಟೆ ಮೆತ್ತೆ ಉಂಡು ಎಣ್ಣೆ ಆ್ಯಡ್ ಮಲ್ಪುಗ ಅಲ್ಲೇ ದಾಸೆಂದ ಬದಲಿಗೆ ಮೆತ್ತೆ ಒಗ್ಗರಣೆ ಕೊರಂಡ ಭಾರಿ ಕಮ್ಮೆನ ಬರ್ಪುಂಡು ಫ್ರೆಂಡ್ಸ್ ಮಸ್ತ್ ಕಮ್ಮೆನ ಬರ್ಪುಂಡು ಮೆತ್ತೆಡ್ ಒಗ್ಗರಣೆ ಕೊರೊಡು ಮೀನ್ದ ಕಜ್ಪು ಮಾತ್ರೆ ನಮ ದುಂಬು ದುಂಬುದಕುಲು ಎನ್ನ ಅಮ್ಮ ಎನ್ನ ಅಜ್ಜಿ ಪೂರ ದುಂಬು ಪೂರ ಮೆತ್ತೆಡ್ ಒಗ್ಗರಣೆ ಕೊರಂಡ ಇಡೀ ಊರು ಕಮ್ಮೆನ ಬರೊಂದಿತ್ತಂಗೆ ದುಂಬು ಪನೊಂತೆರ್ ದಾನೆ ಕಮ್ಮೆನ ಬರೊಂದುಂಡು ಇಂಚ ಒಗ್ಗರಣೆ ಕೊರಿಯೆರ್ ನಕ್ಲ್ ಹೆಚ್ಚಾದ್ ಮೆತ್ತೆಡ್ ಒಗ್ಗರಣೆ ಕೊರೊಂದಿತ್ತಂಗೆ ಸೋಕಾಯಡ್ ಒಂಚೂರು ಬೇವ್ರ ಪಾಡ್ದ ഇതൊക്കെ നിന്ന് നെക്ക് പാടുക ಎಣ್ಣೆ ಪಾಡಿಯದೊಲೆ ಪಾಡ್ದು ಎಣ್ಣೆಡ್ ಒಂಚೂರು ಒಂದು ಒಂಚೂರು ಬಾಡಾಡು ಎಣ್ಣೆಡೆ ಎರ್ದ ಕರೆಪು ಕೊಟ್ಟುಗ ಅರೆಪು ಕೂಟೊಂದುಲ್ಲ ಸಣ್ಣ ನಿರ್ಮಾಲ್ಡ ಆಯ್ತು ಮಾತ್ರ. ಈ ತುಪ್ಪು ಪಾಡ್ಗ ಬೊಕ್ಕ ಉಂದು ಕೊದ್ಯೊಂದು ಬನ್ನಗ ನೆಕ್ಕ್ ಒಂಚೂರು ಪುಲಿ ಪಾಡ್ರೆ ಉಂಡು. ಅವು ಎಂಜಿನ ಪಂದ್ ಲಿಂಬೆ ಪುಲಿ ಪಟ ಪಟ ಕೊದ್ದಿನಾಗ ಲಿಂಬೆ ಪುಲಿ ಪುಂಟೋಡು. ಐರ್ದ್ ಬೊಕ್ಕ ಮೀನು ಪಾಡೋಡು. ಬಾರಿ ಶೋಕ ಆಪುಂಡು ಕಜಿಪು. ಉಪ್ಪು ಪಾಡಿಯ ತೂಲೆ ನನ ಸೋಕು ಕೊದ್ಯಾಡು. ಐಲ್ ದೀದ್ ಕೊದ್ಯಾಡು ಜೆಂಡ ಬಾಯಿ ದಿಂಡ ಬಾಯಿ ದಿಂಡ ಉಂದು ಗುಚ್ಚುಂಡು ಅರೆಪ್ಪು ಐಕ್ ದಿನಾಗ ಲಿಂಬು ಪುಂಟೋಡು. ಶೋಕ ಆಪುಂಡು ಮಸ್ತ್. ಬಾರಿ ಶೋಕ ಆಪುಂಡು. ನಮ್ಮ ಲಿಂಬು ಒಂಚೂರು ಪುಂಟಿ ಅಂದಂಡ ಐತ ಕೊದ್ಯಾಡ. ಬೊಕ್ಕ ಯಾನ್ ತೂಲೆ ಲಿಂಬು ಪುಂಟುವೆ ಶೋಕ ಆಪುಂಡು ಮಸ್ತ್. ಕಜ್ಜಿ ಮಸ್ತ್ ಟೇಸ್ಟಿ ಆಪುಂಡು. ನಿಕುಲು ಟ್ರೈ ಮಲ್ತ್ ತೂಲೆ. ಬಾರಿ ಶೋಕ ಆಪುಂಡು ಮೀನುಗ್, ಬಂಗುಡೆಗ್, ಬೂತಾಯಿಗ್ ಆಡು ಇಕ್ಕಲ ಅಂಚೆನೆ ಬಾರಿ ಶೋಕ ಆಪುಂಡು. ಅರೆಪು ಕೊದ್ಯಾಡು. ಬೊಕ್ಕ ಈ ಲಿಂಬುನು ಒಂಜಿ ಪುಂಟುಗ ನಮ್ಮ ಐಕ್. ತೂಲೆ ಫ್ರೆಂಡ್ಸ್, ಈತ್ ಮಲ್ಲ ಒಂಜಿ ಲಿಂಬು ಪುಂಟುಗ ಎಡ್ಡೆ ಕೊದ್ಯೋಡು. ಅರೆಪು ಎಡ್ಡೆ ಕೊದ್ದಿನಾಗ ಈತ್ ಮಲ್ಲ ತೂಲೆ ಈತ್ ಮಲ್ಲ ಒಂಜಿ ಲಿಂಬು ಪುಂಟು ಉಂಡಾಂಡ್. ಪಂಡ ಚಟ ಪಟ ಕೊದ್ಯೊಂದಿಪ್ಪುನಗ ಪುಂಟೋಡು. ಅತನಾಗ ಅವು ಟೇಸ್ಟಿ ಆಪುಂಡು ಮಸ್ತ್. ದಾಯೆ ಪಂಡ ಯಾನ್ ಒಂತೆ ಅಂದ್ ಪಾಡ್ದೆನ ಪುಲಿ ಒಂತೆ ಪಾಡ್ದೆ. ನೆನ್ ಒಂಜಿ ಪಾಡ್ದ ಲಿಂಬು ಉಂದು ಮಸ್ತ್ ಟೇಸ್ಟಿ ಆಪುಂಡು. ಬೊಕ್ಕಲ ಮೆತ್ತೆಡ್ ಒಗ್ಗರಣೆ ಕೊರ್ತ ತೂಲೆ ಟೇಸ್ಟಿ ಆಪುಂಡು ಮಸ್ತ್. ಕಜಿಪು ಬಾರಿ ಸೋಕ ಆಪುಂಡು. ದುಂಬುದಕುಲು ಕಜಿಪು ಮಲ್ತೊಂದಿತ್ತುಂದು ಪನ್ಪುನಿ ಅನ್ನಕ್ಕೆ ಸೋಕ ಆಪುಂಡು. ತೂಲೆ ನಮ್ಮ ಡೈರೆಕ್ಟ್ ಪುಂಟರೆ ಬರಲಿ ಬಿಸಲೆಗೆ. ದಾಯೆ ಪಂಡ ಒಂಜಿ ಬಿತ್ತು ಬೂರ್ಂಡಲ ಕಜಿಪುಂದು ದಕ್ಕೊಡೆ ನಮ್ಮ. ಅಂಚಾದ್ ಡೈರೆಕ್ಟ್ ಪುಂಟರೆ ಪೋಡ್ಚಿ. ಏಪಲ ಸರ್ಬತ್ ಮಲ್ಪುನಕಲ ಅಂಚೆನೆ ಡೈರೆಕ್ಟ್ ಲಿಂಬೆ ಪುಲಿನ ಸರ್ಬತ್ತಿಗೆ ಪುಂಟರೆ ಬಲ್ಲಿ. ಅರ್ಪೆಗ್ ಪುಂಟುದು ಪಾಡೊಡು. ಕಜಿ ಉಂದು ಸರ್ಬತ್ಲ ಅಂಚೆನೆ ಕೈಪುಂಡು ಇಜ್ಜಂಡ. ಮಸ್ತ್ ನೀರುಂಡು ನೆಟ್ಟ್. ತೂಲೆ ನೀರು ಮಸ್ತ್ ನೀರುಂಡು. ಎಡ್ಡೆ ಕೊದ್ದಿನಾಗ ಅರೆಪು ಕೊದ್ದಿನಾಗ ಮೈಪುಗ. ತೂಲೆ ಇಂದು ಚಟಾಪಟ ಕೊದ್ಯೊಂದಿಪ್ಪುನಗ ಅಂದು ಈ ಲಿಂಬುದ ನೀರುನ ಮೈಪುಗ ನಮ್ಮ ನೆಕ್ಕ್ ಆ್ಯಡ್ ಮಲ್ಪುಗ. ಲಿಂಬುದ ನೀರು ಆ್ಯಡ್ ಮಲ್ಪುಗ. ಮೈತೆ ನನ್ನ ನನೊರ ಕೊದ್ಯಾಡು ಸೋಕು. ಒಂಚೂರು ಮುಚ್ಚಾಲ್ ದೀಕ. ಕೊದ್ದಿಂದುಲ್ಲೆ. ನನ ಮೀನು ಪಾಡ್ಗ ನೆಕ್ಕ್. ಮೀನು ತೂಲೆ ಸೋಕುಂಡು. ಅದು ಈತ್ ಉಮ್ಮುಂಡಲ ನೆತ್ತೇರು ನೆತ್ತೇರು ಉಂಡು ತೂಲೆ. ಉಂದು ಕುರಲ್ ಬರ್ಪುಜಿ ಮಂಜಲ್ ನೆಕ್ಕೆ ಬಾರ್ದಿನೆರ್ದಾದ್ರ. ತೂಲೆ ಸೋಕು ಕೊದ್ದಿನ ತೂಲೆ. ಸೋಕು ಪಟ ಪಟ ಚಟ ಪಟ ಚಟ ಪಟ ಕೊದ್ಯೋಡು. ಬಾರಿ ಸೋಕು ಆತುಂದು ಆಪುಂಡು ಕಜಿಪು. ಬೊಕ್ಕಲ ನಮ್ಮ ಮೀನು ಎಡ್ಡೆ ಇಜ್ಜಿಂಡಲ ನಮ್ಮ ಸಾರು ಶೋಕಾಂಡ ಕಜಿಪು ಶೋಕ ಆಪುಂಡು. ಮೀನು ಎಡ್ಡೆ ಉಂಡು ಉಂದು ಆಪುಂಡು. ಎಡ್ಡೆ ಉಂಡು ಮೀನು. ಮೀನು ಒಂಥರ ಮೆದು ಮೆದು ಇತ್ತುಂಡ ಮೀನು ಎಡ್ಡೆ ಉಪ್ಪುಂಡು. ಬಾರಿ ಶೋಕಾಂಡ. ಉಂತುಲೆ ವನಸ್ ನುಪ್ಪು ಪಾಡ್ಗ. ಕಜ್ಜಾರಿತ ನುಪ್ಪುಗು ಬೂತಾಯದ ಕಜಿಪು ಸೂಪರ್ ಆಪುಂಡು. ಸೂಪರ್ ಬಾರಿ ಸೋಕಾತುಂಡು. ನಿಕುಲು ಟ್ರೈ ಮಲ್ಪುಲೆ ಫ್ರೆಂಡ್ಸ್. ಯಾನ್ ಇತ್ತೆ ಎಂಚ ಪೂರ ನೆಕ್ ಮಸಾಲೆ ಎಂಚ ಮಲ್ತದುಲ್ಲ ಅಂಚೆನೆ ನಿಕುಲ ಟ್ರೈ ಮಲ್ಪುಲೆ. ಬಾರಿ ಸೋಕಾತುಂಡು. ಮೀನು ಎಂಚ ಉಂಡು ಟೇಸ್ಟ್ ತೂಕ ತೂಲೆ. ಸೋಕ. ಓಕೆ ಫ್ರೆಂಡ್ಸ್, ನಿಕ್ಲೆ ಮಸ್ತ್ ಈ ವೀಡಿಯೋ ಇಷ್ಟ ಆಂಡ್ ಎನ್ನುವೆ ಯಾನ್ ಮಸ್ತ್. ಓಕೆ ಫ್ರೆಂಡ್ಸ್, ನಿಕ್ಲೆಗ್ ಈ ವಿಡಿಯೋ ಮಸ್ತ್ ಇಷ್ಟ ಆಂಡ್ ಎನ್ನುವೆ ಯಾನ್. ಎಲ್ ಸಾಧಾರಣ ಎಲ್ಲೆಲ್ಯ ಪೊಂಜೋಕುಲೆಗ್ಲ ಫಸ್ಟ್ ಫಸ್ಟ್ ಅಡುಗೆ ಮಲ್ಪುನಕ್ಲೆಗ್ಲ ಈ ಕಜಿಪುನು ಮಲ್ಪೊಲಿ. ಮಸ್ತ್ ಸಿಂಪಲ್ ಆದ್ ಟೇಸ್ಟಿ ಆಯಿನ ಅಂಚಿನ ಕಜಿಪು ಮಸ್ತ್ ಸೋಕು ಬುರ್ದು ಮಸ್ತ್ ಸೋಕು ಆಪುಂಡು. ಬಾರಿ ಸೋಕುದ ಕಜಿಪು ಆಂಡ್. ಮಸ್ತ್ ವನಸ್ ಮಲ್ಪೊಲಿ ಕಜಾರಿತ ನುಪ್ಪುಗು ಪಂತುನಂದು ಮೀನ್ದ ಕಜಿಪುದೊಂಜಿ ರೆಸ ಮಸ್ತ್ ಇಷ್ಟ ಆಂಡ್ ಎಂಕ್ ರೆಸ ಮಸ್ತ್ ಇಷ್ಟ ಆಪುಂಡು. ನಿಕುಲು ಮಲ್ತುದು ಒರ ಟ್ರೈ ಮಲ್ತ್ ತೂಲೆ. ಅಂಚನೆ ಏರ್ ಪೂರ ಫಸ್ಟ್ ಟೈಮ್ ಈ ಎನ್ನ ಚಾನಲ್ ತೂವೊಂತಿನಕ್ಲು ಒಂಜಿ ಪ್ಲೀಸ್ ಲೈಕ್ ಕೊರ್ದು ಒಂಜಿ ಸಬ್ಸ್ಕ್ರೈಬ್ ಮಲ್ತುದು ಈ ಚಾನಲ್ ತೂಲೆ ಕಮೆಂಟ್ಲ ಪಾಡ್ಲೆ. ಅಂಚನೆ ಮಸ್ತ್ ಮೋಕೆ ಮಲ್ಪುಲೆ ಫ್ರೆಂಡ್ಸ್. ಬಾಯ್. ನನೊಂಜಿ ವಿಡಿಯೋದೊಟ್ಟಿಗೆ ತಿಕ್ಕುಗ. ಮಸ್ತ್ ಕಡಪುರ್ಲೆ ಈ ವಿಡಿಯೋನು. ನನೊಂಜಿ ವಿಡಿಯೋದೊಟ್ಟಿಗೆ ತಿಕ್ಕುಗ. ಅಂಚನೆ ನಮಕ್ ಆರೋಗ್ಯ ಭಾಗ್ಯ ನೆಮ್ಮದಿ ಕೊರ್ದು ದೈವ ದೇವೆರ್ ಪೂರ ನಮನ್ ಕಾಪಾಡಾಡಂದು ಕೇನೊಂದುಲ್ಲೆ. Bye friends.